ಈ ಕಂಬಳ ಪನ್ನ ಎಂಚ ಬತ್ತನು ಪಂಡ ವಿಶೇಷವಾದ ಜಲಮಟ್ಟಡು ಮಲ್ಪಂಡ ಮಲ್ಲ ಕಟ್ಟಪುಣಿ. ಕಟ್ಟಪುಣಿಟ್ಟು ಕಂಗು ತೆಂಗು ಐತ ಉತ್ಪತ್ತಿ ಸುರುಕೆ ಅಂದಾಯ ಪಂಡ ರೈತನ ಒಂಜಿ ಸ್ಥಾನಮಾನ ನಿರ್ಧಾರ ಇಂಚಾಪೆದನು ದುಂಪಂಡ ಆಯನ ಜಾಲುಡು ಏತು ಮಲ್ಲ ಭತ್ತದ ತುಪ್ಪ ಉಂಡು. ಆಯನ ಕಿದೆಟ್ಟು ಏತು ಜಾನುವಾರು. ಉದಾಹರಣೆಗೆ ಯಾನು ಎಲ್ಲಿ ಇಪ್ಪುನಾಗ ಎಂಕ್ಲೆಗೆ ಎರ್ಮೆಲ್ನೇ ರಡ್ಡು ಕಿದೆ, ಎರ್ಲೆನೇ ರಡ್ಡು ಕಿದೆ, ಬೋರ್ಲೆನ ಕಿದೆ, ಪೆತ್ತಲ್ನ ಕಿದೆ, ಬೊಕ್ಕ ಕಂಜಿಲೇನ ಕಟ್ಟನೆ ಒಂಜಿ ಕಂಚಿಲು ಬೇತೆ I ಅವು ಕಂಚಿಲು ಬೇತೆನೆ. ಪುದರ್. ಕಂಚಿಲ್ ಬೇತೆ. ಬೇತೆ. ఆయన ಕಿದೆಟ್ ಏತು ಜಾನುವಾರುಲ್ಲ, ಅಟ್ಟೋಡು ಏತು ಮುಡಿ ಅರಿಯುಂಡು, ಐತ ಮಿತ್ತ ఆయన ಸ್ಥಾನಮಾನ ನಿರ್ಧಾರ ಆಪೇದನ ದಿನಕ್ಕುಲು ಒಂಜಿ ಕಾಲೋಡು. ಒಂಜಿ ಸ್ಟೇಟಸ್ ಸಿಂಬಲ್. ಸಿಂಬಲ್. ಅಂಚ ಎಂಕುಲು ಎಲ್ಲಿ ಇಪ್ಪುನಾಗ ಅರಿತ ಮುಡಿಟ್ಟು ಗೊಬ್ಬೊಂದು ಇತ್ತನ ದಿನಕ್ಕುಲು ಇತ್ತ ಅಟ್ಟೋಡು. ಅಟ್ಟಡ ಅರಿತ ಮುಡಿ ಇತ್ತು ನೈಟ್. ಅಂದ್. ಆಂಡ ಈ ಸಾಗೋಳಿ ಮಲ್ಪುನಾಗ ಬೇತೆ ಬೇತೆ ಊರ್ದ ಎರ್ಲು ಬರ್ಪೆದ. ಈ ಕೆಸರು ಕಂಡೋಡು ದಪ್ಪುನ ಇತ್ತೆ the ಆಧುನಿಕ ಕಂಬಳತ್ ಕೆಸರು ಕಂಡೋಡು ದಪ್ಪುನಾಗ ದಪ್ಪುನಾಗ 3 ಗಂಟೆ 4 ಗಂಟೆ ದಪ್ಪುನಾಗ ಅತಿ ಸಮರ್ಥವಾಯಿನ ಎರ್ಲು ಬೋಡಿತ್ತು. ಕಡೇಟ್ ಸಾಗೋಳಿದ ಕಡೇ ತಾನಿ ಬಿತ್ತುನನ ನಡುಪುನನ ಆ ಪೊರ್ತುಡು ಭಾಗವಹಿಸೈನ ಇರ್ಲೇಡು ಸಮರ್ಥವಾಯಿನ ಇರ್ಲೇನು ಸಾಲಾದ ಉತ್ತದು. ಅವು ಇರುವ 30 ಜತೆ ಮಾತ್ರ ಉತ್ತದು. ಮಲ್ಲ ಕಂಡತಿ ಒಟ್ಟು ಗಿಡ್ಪೆದಿರು ಅವು ಎಂಚಿನ. ಪನ್ನಾಗ ಇತ್ತದಲಕ ರಡ್ಡ್ ಕರೆ ಅವಡು. ಅವತ್ತು ಇಂಚಿತ್ತಿನ ಅವು ವ್ಯವಸ್ಥೆ ಇಜ್ಜಾಂಡ್. ಇಜ್ಜಿ. ಒಂಜಿ ಕಂಡನ್ ದತ್ತದ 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 ಐಟ್ ಉಪ್ಪುನಂತ ಆತ್ ಎರುಕುಲೇಡ್ ಸಮರ್ಥವಾಯಿನಂಚಿನಂತ ಸಾಲಾದ ಒಟ್ಟುಗ್ ಸಾಲಾಡ್ ಸಾಲಾದ ಉತ್ತದು. ಒಂಜಿ 30 ಜತೆಯನ್ನು ಬುಡ್ರು ಎರಡ. 30 ಜೊತೆಲ ಒಟ್ಟಿಗೆ. ಒಟ್ಟಿಗೆ ಒಟ್ಟಿಗೆ. ಒಟ್ಟಿಗೆ. ಒಟ್ಟಿಗೆ ಬಿಡ್ಪೆದಿರು. ಕಂಡುಡು ಉದ್ದ ಬರಿಟು ಉತ್ತದು, ಕಟ್ಟಣಿಗೇಡು ಒಂದೇನು ಮಾತ ವೀಕ್ಷಣೆ ಮಲ್ತದ್ದು ಮನೋರಂಜನೆ. ದಯಬಂಡ ಒಂಡಾರು ಬೀಡದ ಕಂಬಳಲ್ಲ, ಮೂಲ್ಕಿ ಸೀಮೆದ ಅರಸು ಕಂಬಳಲ್ಲ ಒಂಜೊಂಜಿ ತಿಂಗುಳ್ದ ಜಾತ್ರೆ. ಒಂಜಿ ತಿಂಗೋಲ ಜಾತ್ರೆ. ಜಾತ್ರೆ ಜಾತ್ರೆ ಜಾತ್ರೆ. ಒಂದುವೇ ಕಾರಣ ದಾತ್ರ ಒಂಜಿ ತಿಂಗೋಲ್ ಮುಟ್ಟ ಪೋಂದಿತ್ತು. ಪೋಂದಿತ್ತನು ಪೋಂದಿತ್ತನು ಪಂಡ ರೈತಗ ಮನೋರಂಜನದ ಮಾಧ್ಯಮನೇ ಅವೇ ಇತ್ತನು. ಅವು ಒಂಜಿ. ಐಕ್ ಧಾರ್ಮಿಕ ಹಿನ್ನೆಲೆ ಇತ್ತನು. I ನಾನು ಬೇತೇನೆ ಸಂದರ್ಭ ಪಂಡ. ಅಂಚಾದ್ ಸಾಲಾದ ಉತ್ತದ ಗಿಡ್ಪುನಾಗ ಒಂಜಿ 30 ಜತೆ ಪ್ರಾರಂಭ ಇತ್ತೆರಡ, ಒಂಜಿ 10-20 ಜತೆ ಮಧ್ಯೋಡು ಬೂರ್ವ. ಗಿಡ್ಪುನ ಐತ ಲೆಂತ್ ಐತ ಒಂದು ನಮ್ಮ ವಿಸ್ತೀರ್ಣ ಎತ್ತಿತ್ತು ಇತ್ತದ ಲಕ್ಕನೆ ಕರೆತಾತೆ ವಿಸ್ತೀರ್ಣ. ಅತ್ತ ಸಾಲ ಇಡೀ 30 ಒಂಜಿ ತರೆಡ್ ತರೆ. ತರೆಡ್ತಾರೆ. ಮಧ್ಯೋಡು ಬುಡ್ಪೆದೇರಿ. ಸಮರ್ಥವಾಯಿನ ಕೋಣಗಳನ್ನು ಪನ್ನೇಕ್ಯಾನೆ ಆಯ್ ಓಟಗಾರರಿಲ್ಲ ಆತೆ ಸಮರ್ಥ ಇಪ್ಪುಡೆ ಇಜಿಂಡ ಮಧ್ಯೋಡು ಬೂರ್ಬೇರು. ಒಂಜಿ 30 ಜತೆ ಪಿದಾಂಡ ಒಂಜಿ ಮೂಜ್ ಜತೆ ಇರ್ದ ಐನ್ ಜತೆ ಕೂಡಿ ಬುಟ್ಟೆದೇರಿ. ಒಂದು ನಿಜವಾಯಿನ ಆರೋಗ್ಯಕರವಾಯಿನ ಸ್ಪರ್ಧೆಗೆ ಮೂಲ. ಸುರುಗುತ ಕಂಬಳ. ಸುರೂತ ಕಂಬಳ. ಭಾಗವಹಿಸಿದ ಕೋಣಗಳಲ್ಲಿ ಸಮರ್ಥವಾದ ಕೋಣಗಳನ್ನು ಓಟದ ಇದು ಸಾಗುವಳಿಯ ಕೊನೆಯಲ್ಲಿ ಸಾಲಾಗಿ ನಿಲ್ಲಿಸಿ ಓಡಿಸ್ತಾರೆ. ಓಡಿಸ್ತಾರೆ. ಇದು ಕಂಬಳ. ಇದು ಕಂಬಳ. ಗೆಂದಿನ ಹಕ್ಲೆಗೆ ಬೊಂಡದ ಕೈಲಿ ಅತ್ತನ ಪರಂದ ಕೈಲಿ ಐದು ಮುಖ್ಯವಾದ ವೀಳ್ಯದೆಲೆ, ಬಚ್ಚಿರೆ, ಬಚ್ಚಿರೆ, ಬಜ್ಜಿ, ಬಜ್ಜೈ. ಲಿಂಬೆ ಪುಳಿ. ಅತ್ತೊಂಜಿ ಗೌರವ. ಗೌರವ.